ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಧನುವಿರುವ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಇನ್ನು ನಮ್ಮ ಬಿರಿಯಾನಿ ಮಲ್ಪುಡೊಂದು ಬಿರಿಯಾನಿಗೆ ಬೋಡನಿನ ಐಟಮ್ ಪೂರ ಅಂಗಡಿ ಪತ್ತೊಂದು ಬತ್ತ ಬಾರಿ ಜೋರು ಬರ್ಸಗ್ ಕೋರಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ನೀರುಳ್ಳಿ ಒಂದು ಪೂರ ಮತ ಬತ್ತ ತುರೆ ಒಂದು ಕಾಯಿ ಮುಂಚಿ ಬೊಕ್ಕ ಪೂರ ಐಟಮ್ ದೀತ ಅಮ್ಮ ಮೂರಿಯರ ರೆಡಿ ಮಂತೊಂದುಲ್ಲೆರ್. ಅಮ್ಮ ಒಂಜಿ ನಾಲೈನ್ ನೀರುಳ್ಳಿ ಉಂಡು, ಟೊಮೆಟೊ ಉಂಡು, ಎಸ್ಸಾರ ದಕ್ಕನ ಬಿರಿಯಾನಿ ಮಸಾಲ ಬತ್ತ ಒಯ್ದ ಬಿರಿಯಾನಿ ಮಸಾಲ ಮೂರಿಯರ ಪೂರ ಅಮ್ಮ ರೆಡಿ ಮಂತೊಂದುಲ್ಲೆರ್. ಬಾರಿ ಶೋಕು ಎಮ್ಮ ಇತ್ತೆ ಮೂರ್ದು ಕೊರ್ಪೆ ಪಂಡೆರ್ ಅಂಚ ಅಮ್ಮ ಮೂರಿಯರ ಪೂರ ರೆಡಿ ಮಂತದ್ದು ನಮಕ್ ಮಸಾಲ ಪೂರ ಮನ್ಪೆರ ರೆಡಿ ಮಂತೊಂದುಲ್ಲೆರ್. ಬಲೆ ವಿಡಿಯೋ ತೂಕ ಗೋಡಂಬಿ ಬುಕ್ಕ ದ್ರಾಕ್ಷಿ ಸುರೂಕ ಯಾನು ಫ್ರೈ ಮಲ್ತೆ ಒಂಚೂರು ಫ್ರೈ ಮಲ್ಪುಗ ಬಂದು ಬಾರಿ ಶೋಕ್ ಮಲ್ತು ಫ್ರೈ ಮಲ್ತದ್ದು ನೀನು ಚೂರು ಬರಿಕಿದಿ ಇದು ಬೊಕ್ಕದ ತುಪ್ಪ ಅವನು ಪೂರ ಪಾಡ್ದು ಐದು ಬೊಕ್ಕ ಮಸಾಲ ಪೂರ ಪಾಡ್ದು ನಮನ ಚಕ್ಕೆ ಲವಂಗ ಅವನು ಪೂರ ಪಾಡ್ದು ರೆಡಿ ಮನ್ಪುಕಾಂದು ಸುರೂಕ್ಯಾನು ಗೋಡಂಬಿ ಪೂರ ಶೋಕ್ ಮಲ್ತು ತುಪ್ಪಡ್ ಫ್ರೈ ಮಲ್ತಿರಿ ಬಾರಿ ಸೂಪರ್ ಪಂಡಂದು ಯಾನ್ಲ ವಿಡಿಯೋ ದುಂಬು ಯೂಟ್ಯೂಬ್ ತೂದು ಐದು ಬೊಕ್ಕ ಇನ್ ನೆನಪು ದೀದು ಈ ಒಂಜಿ ಬಿರಿಯಾನಿ ಮಲ್ತೊಂದುಲ್ಲ. ಬಿರಿಯಾನಿ ಪಂಡ ನಮಕಿನಿ ಮೇಲ್ ಸಮ್ಮನಾಗದ ಅಂಗಡಿ ಒಂಜಿ ಐಟಮ್ ಮಲ್ಪರೆ ಎತ್ತುನ ಅಂಚ ದಿಪ್ಪುನಗ ಇನಿ ಯಾನ್ ಬಿರಿಯಾನಿ ದಮ್ ಬಿರಿಯಾನಿ ಬೊಕ್ಕ ಚಿಕನ್ ಪೊಲಿ ಮುಂಚಿ ಬೊಕ್ಕ ಗ್ರೀನ್ ಮಸಾಲ ಬೊಕ್ಕ ಕಚಂಬರ ಮಲ್ತದು ಬಾರಿ ಶೋಕುಡು ಒಂಜಿ ಮೇಲ್ ಸಮ್ಮನ ಮನ್ಪೊಡು ಪಡೋದು ಅಮ್ಮನೆ ಅಲ್ಲ ಎಣ್ದ ಎಂಗ ರಜಂತ ಪ್ರಾಜೆಕ್ಟ್ ಇನಿ ಗೊತ್ತಾಲೆ ಈ ಪ್ರಾಜೆಕ್ಟ್ ವಾ ಟೈಪ್ ಆಪುಂಡು ವಾ ರೀತಿ ಆಪುಂಡು ತೂಕ ಈ ವಿಡಿಯೋಸ್ ಫುಲ್ ತೂಲೆ ಅಂಚನೆ ಸಪೋರ್ಟ್ ಮನ್ಪುಲೆಂಗ್ ರಜನಕ್ಲ ಒಂತೆ ಪಾರತಿಲ್ಲು ಮಲ್ಲದಲ್ಲ ಕ್ಲಾರಿಟಿ ಇಜ್ಜಿಂದಲ್ಲ ಸಪೋರ್ಟ್ ಮನ್ಪುಲೆ. ಓಕೆ ಮಲ್ಲ ಲೈಟ್ ಅವನು ಪೂರ ಪಾಡ್ದು ಡಾರ್ಕ್ ಐಫೋನ್ ಮಲ್ದಿನ ವಿಡಿಯೋ ಆಯ್ತು ನಮ್ಮ ಸಿಂಪಲ್ ಆದ ಪಾಪ ದಕ್ಕನಂದು ಇಲ್ಲಿ ವಿಡಿಯೋ ಸಪೋರ್ಟ್ ಮನ್ಪುಲೆ. ಓಕೆನಾ ಕೋರಿ ಪೂರ ಅಮ್ಮ ರೆಡಿ ಮಲ್ತಿದ್ದಿತ್ತಿರ ಅಂಚ ಕೋರಿಗೆ ಒಂಚೂರು ಐನ್ ಮಸಾಲ ಪೂರ ಪಾಡ್ದು ಹೆಸರ ದಕ್ಕಲ ಮಸಾಲ ಪೂರ ಪಾಡ್ದು ಮ್ಯಾಗ್ನೇಟ್ ಮಲ್ತದು ಒಂತೆ ಬೊತ್ತು ದೀಕ ಪಡದು ಅಮ್ಮ ಪೂರ ಕ್ಲೀನ್ ಮಲ್ತು ರೆಡಿ ಮಲ್ತದು ಏರಿಯದು ಕ್ಯಾನ್ ಮುರೆತ್ತಿ ಐದು ಬೊಕ್ಕ ನೀರುಳ್ಳಿ ಫ್ರೈ ಮನ್ಪೆರ ತುಪ್ಪದೊಟ್ಟಿಗೆ ಪಾಡ್ದಿತ್ತ ಮಸಾಲ ಪೂರ ಪಾಡ್ದು ನೀರುಳ್ಳಿ ಫ್ರೈ ಮಲ್ತೊಂದುಲ್ಲ ಸುರುಕು ಅಂಚ ಅಮ್ಮ ಕಡೆದು ಕೊರಿಯರಿ ನಮ್ಮನ ಕೊತ್ತಂಬರಿ ಬೊಕ್ಕ ಪುದೀನ ಸೊಪ್ಪು ಬೊಕ್ಕ ಬೆಳ್ಳುಳ್ಳಿ ಟೊಮೆಟೊ ಅವು ಪೂರ ಒಂಜಿ ಐಟಮ್ ಪೂರ ಒಟ್ಟಿಗೆ ಪೂರ ಪಾಡ್ದು ಬಾರಿ ಶೋಕುಡು ಮಸಾಲ ಕಡೆದು ಕೊರಿಯರಿ ಗೊತ್ತಂಡಿ ಕಡೆದು ಪಾಡ್ಗ ಪಂಡ ಅಂಚ ಬಾರಿ ಶೋಕು ಕಡೆದು ಪಾಡ್ಯ ಐದು ಬೊಕ್ಕ ನಾನ ಒಂಚೂರು ಕರ್ಡ್ ಪೂರ ಪಾಡ್ದು ಬೊಕ್ಕ ಚಿಲ್ಲಿ ಪೌಡರ್ ಪಾಡ್ದು ಬೊಕ್ಕ ಒಂತ ಬಿರಿಯಾನಿ ಮಸಾಲ ನಂಜು ಪ್ಯಾಕೆಟ್ ಐನ್ ಪೂರ ಪಾಡ್ದು ಉಂಡತೆ ಐದು ಬೊಕ್ಕ ಕರ್ಡ್ ಪಾಡ್ದು ಐದು ಬೊಕ್ಕ ಕೋರಿನ ಒಂಚೂರು ಫ್ರೈ ಪೂರ ಒಂದು ಐದು ಬೊಕ್ಕ ಕೋರಿ ಪಾಡ್ಗ ಅಂದ್ ಪ್ಲಾನ್ ಮಲ್ತ ಕೋರಿ ಪೂರ ಪಾಡ್ದು ಬೇಯರೆ ದಿಯ ಕೋರಿನ ಐದು ಮಸಾಲದೊಟ್ಟಿಗೆ ಬಾರಿ ಶೋಕು ಬೇಯ್ಪುನು ಒಟ್ಟಿಗೆ ಅದು ಗೊತ್ತಾನೆ ಒಟ್ಟಿಗೆ ಅದು ಬೇಯ್ತದು ಐದು ಬೊಕ್ಕ ಒಂತ ಪೊರ್ತು ಕೋರಿ ಬೇಯ್ತಿನ ಅರ್ಧ ಬೇಯ್ಪುನ ಮುಟ ನಮಕ್ ಗೊತ್ತಾಪುನು ಅಡೆ ಮುಟ್ಟಾನು ಬೈಯರೆ ದಿಯ ಐದು ಬೊಕ್ಕ ಯಾನ್ 1 kg ಬಾಸ್ಮತಿ ದಕ್ಕಲ ರೈಸ್ ಪತ್ತೊಂದು ಬತ್ತಿತ್ತ 1 kg ಬಾಸ್ಮತಿ ರೈಸ್ ನಮಕ್ ಸಾಧಾರಣ ಆಪುಂಡು 10-16 ಜನಕ್ಕೆ ಬರೋಸಲಕ ಆಪುಂಡು ಒಂದಂತೆ ಬಲಸಲ್ಲ ಅನ್ಯಾನ್ ನಮಕ್ ತಿನ್ಪುಲಕ ನಮ್ಮ ತಿನ್ಪುಲಕ ಒಂಜಿ ಬಟಲ್ ಬರ್ತಿದ್ದ ಒಂತ ಯಾವುದು ಒಂತ ಕಮ್ಮಿ ಆಪುಂಡು ಅಂಚ ಆತ ಆಪುಂಡು ಅಂಚ 1 kg ತಂದಿತ್ತ ಅಂಚ ಐನ ಅಮ್ಮ ಐನ ಅರ್ಕಂಜಿ ಬರ ದೆತ್ತಿದಿತ್ತೇರಿ ಅಂಚ ಅರ್ಕಂಜಿ ದೆತ್ತಿದಿನ ಯಾನ್ ಮೂಜರೆ ಕಪ್ಪು ಎನ್ನೊಂಜಿ ಎಲ್ಯ ನಮ್ಮನ ಕಜಿಪಾಡ್ನಾಗ ಬೌಲ್ ಉಂಡತೆ ಏಟಿ ಮೂಜರೆ ಕಪ್ಪು ರೈಸ್ ಬತ್ತುಂಡು ಆ ಮೂಜರೆ ಕಪ್ಪು ರೈಸ್ನ್ ನೆಕ್ಕ ಪಾಡ್ದು ಮಸಾಲಾಗ ಪಾಡ್ದು ಐದು ಬೊಕ್ಕ ಮೂಜರೆ ಕಪ್ಪು ಪಂಡ ರಡ್ ಐತ ಡಬಲ್ ನಿಮ್ಮ ನೀರು ಮೈಪೋಡು ಮೂಜರೆ ಕಪ್ಪು ಪಂಡ ಅಂಚ ಆ ಟೈಪ್ ನಮ್ಮ ಅಂದಾಜಿಗೆ ನೀರು ಮೈತದು ಐನ್ ಬೆಯ್ಯರೆ ತೀಂಡ ಬೊಕ್ಕ ಐತ ಒಂತೆ ತುಪ್ಪ ಪಾಡೋಡು ಯಾನ್ ರೆಡಿ ಮಲ್ದಿತ್ತಿನ ಗೋಡಂಬಿ ಮೇನ್ ಪೂರ ಪಾಡ್ಯಾನ್ ತುಪ್ಪ ಒಂಜಿ ಲಿಂಬೆ ಪುಂಟಿಯಾನ್ ಪುಳಿ ಪುಯ್ಯ ಬರ್ಷ ಕಾಡು ಬಂದು ಲಿಂಬೆ ಪುಂಟಿಯ ಈತ್ ಪೂರ ಫುಡ್ದು ರೆಡಿ ಮನ್ಪುನಾಗ ತುಪ್ಪ ಪೂರ ರೆಡಿ ಮಲ್ತದು ಬಂದ್ ಮಲ್ತದು ಅಡೆ ಐತಾತಿಗೆ ಬೇಯರೆ ಬುಡೋಡು ಒಂತೆ ಪೊರ್ತಾನಗ ನಮಕ್ ಬಾರಿ ಶೋಕುಡು ಐತಾತಿಗೆ ಬೇಪುನು ಯಾನ್ ಕುಕ್ಕರ್ದ ಬಾಯಿ ಮುಚ್ಚಿತಿ ಪಂಡ ಫುಲ್ ಐತ ಲಾಕ್ ಮಲ್ತದು ಸೀಟಿ ಹಾಕದು ಬೇಯರೆ ದೀಪುನತ್ತು ಎಂಕ ಅವು ಒಲ್ಲ ಜಾಸ್ತಿ ಬೇಕನ್ನ ಅಂಚ ಯಾನ್ ನಾರ್ಮಲ್ ಆದ್ ಇಂಚ ಬಾಯಿ ಮುಚ್ಚಿತಿ ಅಂಚ ದೀಪುನಿ ಅಂಚ ದೀದು ನಡು ಕೊರನ್ ಕೈಲಿ ಬಾರ್ದು ಸಮ ಬೇಯ್ತಿನದ ಅದು ಗೊತ್ತಾಪುನಿ ಎಂಕ ಅಪಗಂಡ ಕೆಲವು ಸೀಟಿ ಬಾರ್ದಿ ಒಂಜಿ ವಿಸಿಲ್ ಬೇಯ್ಪುನು 2 ವಿಸಿಲ್ ಬೇಯ್ಪುನು ಅಂಚ ದೀಪುನಿ ಅಂಚ ಯಾನ್ ದೀಪುಜಿ ಇಂಚೆನೆ ಯಾನ್ ರೂಮ್ ಉಪ್ಪುನಾಗಲ್ಲ ಬಿರಿಯಾನಿ ಮನ್ಪುನಾಗಲ್ಲ ಈ ಟೈಪ್ ಮಲ್ತದ್ದು ಅದು ಬೇಗ ರೆಡಿ ಆಪುಂಡು ನಾನ ಇಂಕ್ ಎಗ್ದ ಒಂಜಿ ಗ್ರೀನ್ ಮಸಾಲ ಟೈಪ್ ಎಗ್ ಮನ್ಪರೆ ಉಂಡು ಗ್ರೀನ್ ಮಸಾಲ
ಗ್ರೀನ್ ಮಸಾಲ ಟೈಪ್ ಮನ್ಪೆರಂಡು ಗಸಿ ಗಸಿ ಅದು ಬೊಕ್ಕ ಕೋರಿ ಮನ್ಪೆರಂಡು ಅವು ಪುಳಿಮುಂಚಿ ಟಾಪ್ ಅದೊಂಜಿ ಪುಳಿಮುಂಚಿ ಕೋರಿ ಮನ್ಪೆರಂಡು ಇದು ಎರಡು ಟೋಟಲ್ ಮೂಜಿ ಐಟಮ್ ಮನ್ಪೆರಂಡು ನಮಕ್ ಬೊಕ್ಕ ಐಸ್ ಕ್ರೀಮ್ ಪೂರ ಪಾಲ್ತದು ಕಣತದು ಸೋಕು ಅದು ಬೆಲ್ಸಮ್ಮನ ಪೂರ ಬಲಸದು ಭಾರಿ ಶೋಕುಡು ತಿನ್ನೋಡು ಗೊತ್ತಾಂಡೆ ಅತ್ತೇಟ ನಿಕುಲು ಫುಲ್ ವೀಡಿಯೋ ತೂಂದಿಪ್ಪುಲೆ ಏರ್ ಪೂರ ವೀಡಿಯೋ ತೂದಿಸರು ಲೈಕ್ ಕೊಡ್ಲೆ ಸಪೋರ್ಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಇದು ಎನ್ನ ಹೊಸ ಚಾನಲ್ ಈ ಹೊಸ ಚಾನಲ್ ಏನು ಸುರುಕಾದ ಈ ವಿಡಿಯೋನ ಅಪ್ಲೋಡ್ ಮಾಡ್ತದಲ್ಲ ಅಂಚಾತಿಪ್ಪುನಾಗ ఆయన సబ్స్క్రైబ్ మంత సపోర్ట్ పంపలే గాయస్ కొంచెం అంగಡಿದ ಪನ್ಪುನ ವಿಷಯ కొంచెం ಇನ್ಸಿಡೆಂಟ್ ಅಂದಿತ್ತ ಅಂಗಡಿದ ಬಿಸ್ನೆಸ್ ಏನು ಚೆಪ್ಪುಡು ಫಂಡ ಅಮ್ಮೊಂಜಿ ವಸ್ತುಕೇನುವ ಅವು ಬೇತನೆ ಕೊರಡು ಯಾನು ತಾರದೆನ್ನ ತೊಂದ್ರೆ ಹೋಯ್ನು ಮಾರ ತಾರದೆನ್ನ ತೊಂದ್ರೆ ಹೋಯ್ನಕ್ಕೆ ಎಂಕ್ ದೀಪದೆನ್ನ ಕೊಡ್ತೇರಿ ಇಂದು ಬಿರಿಯಾನಿ ಮನ್ಪೆರ ಅಂದಿತ್ತೀರಿ ಇಂದು ಕಟ್ಟು ಮಲ್ತದ ಯಾನು ಮೈಪೆರ ಅಂತೂ ನಾ ಕಟ್ ಮಲ್ತಾನ್ ಇತ್ತ ತಾರದನ್ನೇ ಕಣಾರ ಪಿರ ಆ ಅಂಗಡಿಗೆ ಹೋಡು ದೀಪದನ್ನೇ ಕಟ್ಟು ಮಲ್ತಕ ಪಿರಾಡೆ ಪತವಾರ ಪುಂಡ ಕಟ್ಟು ಮಲ್ತಿನೆನ್ನೆ ಬಾಟಲ್ಗೆ ಜಿಂಜದಿಯೆ ಇಂಚಿರ್ದು ಅಲ್ಪನೆ ಪೋದಿತ್ತ ದೀಪದನ್ನ ಅದು ತಾರದನ್ನ ಪತವಾರಡು ಇಂಚಿರ್ದು ತಾರದನ್ನೆಲ್ಲ ಯೂಸ್ ಹಾಕಲಿಕ್ಕೆ ಬೇರೆ ಅಂದ್ರೆ ದೀಪದನ್ನೆಲ್ಲ ಬೇರೆ ಅಂದ್ರೆ ಎಡೆ ಟ್ರಿಕ್ಸ್ ಅದೇ ಅರ್ಥ ಹತ್ತದು ಕೊಡ್ತಿರೋದು ಅದು ಗೊತ್ತಿಜು ಬಟ್ ಅವನ ಟ್ರಿಕ್ಸ್ ಉಂಡು ತಾರದನ್ನಕ್ಕೆ ಎಣ್ಣೆಗೆ ದೀಪದನ್ನೇ ಕೊರ್ಪುನಿ ఒక ಪಿರ ಬರ್ಪಿರಂದು ಗೊತ್ತಿಲ್ಲ ಪಿರ ಬಣ್ಣಗ ದೀಪದನ್ನ ದಬದಲ್ಲ ತಾರದನ್ನ ಪತ್ತೋಪ ರಡ್ಡು ಬೇರೆಲ್ಲ ಅಣ್ಣ ಒಂಜೇ ಟೈಮ್ ಉಡು ಎಡ್ಡೆ ಮಂಡೆ ಚೆಡ್ಡೆ ನನ್ನ ಇರ್ನ అని ಪಿರವತ್ತು ಇರ್ನ ತಾರದನ್ನ ಪತ್ತೋವಾರ ಪೋಡು ಅರ್ಜೆಂಟ್ ಉಂಡು ಮಾರೆ ಕೋರಿ ಬೈಯರದಿದ್ದೆ ಗ್ರೀನ್ ಮಸಾಲ ಎಗ್ ಗ್ರೀನ್ ಮಸಾಲ ಮನ್ಪೆರ ಐಟಮ್ ಪೂರ ರೆಡಿ ಮಂತಿದ್ದಿತ್ತೆ ಕಡೆದು ಪೂರ ದೀತ್ ಮಿಕ್ಸಿಡ್ ಎರ್ದು ಗೊತ್ತಿತ್ತೆ ಬೈಯರದಿತ್ತೆ ಕೆತ್ತಿ ಪೂರ ಬೈಪದ ಚೋಲಿ ಪೂರ ದೆತ್ತು ದೀದಿತ್ತೇರಿ ಪಪ್ಪರ ಮಳೆ ಕಡೆ ಚೋಲಿ ಪೂರ ದೆತ್ತದು ರೆಡಿ ಮಂತ್ ದೀತೇರಿ ನನ್ನ ಐಕೊಂಚೂರು ಗೀರ್ ಪೂರ ಪಾಡ್ದು ಈ ಬೈತಿನಂಚಿನ ನಮ್ಮ ಪುದೀನ ಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮುಂಚಿ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಪೇಸ್ಟ್ ಪೂರ ಪಾಡ್ದು ಮಲ್ತಿನಂಚಿನ ನಮ್ಮ ಐಟಮ್ ಕೊಂಡತ್ತೆ ಗ್ರೀನ್ ಮಸಾಲಾಗೆ ಎತ್ತಿ ಪಾಡ್ದು ನನ್ನ ತೊಟ್ಟಿಗೆ ತೆಚ್ಚಿ ತೊಟ್ಟಿಗೆ ಬೈಯೋಡು ಒಂಜಿ ತೆತ್ತಿನಿ ನಾನು ಮಾತ್ರ ಕಟ್ ಮಾಡ್ತದು ಲೆಕ್ಕ ಪಾಡಿ ಅವು ಬಾರಿ ಶೋಕು ಮಸಾಲ ತೊಟ್ಟಿಗೆ ಟೇಸ್ಟ್ ಬರ್ಪುಂಡು ತೆತ್ತಿದ ಪರಿಮಳ ತೊಟ್ಟಿಗೆ ಬಾರಿ ಶೋಕು ಗಸಿ ಗಸಿಯಾದ ಬಾರಿ ಶೋಕು ಬರ್ಪುಂಡು ಅವನ ಬಿರಿಯಾನಿ ರೆಡಿ ಆಂಡು ತುಲೆ ದಮ್ಮು ಕಡ್ದಿತ್ತ ದಮ್ಮು ಬಿರಿಯಾನಿಗೆ ದಮ್ಮು ಕೊಡ್ತಿತ್ತೇನು ಭಾರಿ ಸೂಪರ್ ಬೈದಿನಿ ತುಲೆ ಏ ಶೋಕು ಬೈತನ ಬಿರಿಯಾನಿ ತುಲೆಗೆ ತೂನಕನೇ ಸೂಪರ್ ಹಾಕೊಂಡು ನನ್ನ ಹಿಂಗೆ ತಂಗಡಿಗೆ ನೀನು ರೆಡಿ ಬರೋ ಮಂತದ್ದು ಬಲಸರುಂಡು ನನ್ನೆಲ್ಲ ಐಟಮ್ ಆಯರುಂಡು ನನ್ನ ಒಣಸಾನಾಗ ನಮ್ಮ 3 ಗಂಟೆ ಕರಿ ಉಂಡು ತೋಜುಂಡು ಆತು ಕೊಡ್ತಾ ಹಾಕೊಂಡಕೊಂಡು ದಯಗಿ ಪಂಡ ನನ್ನ ಒಂಜಿ ಐಟಮ್ ಚಿಕನ್ದ ಐಟಮ್ ಆಯರುಂಡು ಎಂಕ್ಲೆಗಿ ಚಿಕನ್ ಐಟಮ್ ಮಲ್ಪೆರೆ ಉಂಡು ಬೊಕ ಕಚಂಬರ್ ಮಲ್ಪೆರೆ ಉಂಡು ಅಂಚಾದಿಪ್ಪನಾಗ ನನದುಂಬುಗುಲ ಪೋಯಿ ವಿಡಿಯೋ ಅಂಚಿನ ತೂವೊಂದಿಪ್ಪುಲಿ ನನಲ ತುಂಬು ಮಸ್ತ್ ವಿಡಿಯೋಸ್ ಎಂಡ್ ಮುಟ್ಟ ಉಂಡು ತೂವೊಂದಿಪ್ಪುಲಿ ಸಪೋರ್ಟ್ ಮನ್ಪುಲಿ ಶೇರ್ ಮನ್ಪುಲಿ ತೂಲೆ ನನದುಂಬುಗುದ ಉಂಟು ಓಕೆ ಇತ್ತ ತುಪ್ಪ ಪೂರ ಪಾಡ್ದು ಮನೇಲಿಡು ನಮ್ಮನ ಅವು ಪೂರ ರೆಡ್ ಐಟಮ್ ಹಾಕಿ ಆಂಡು ಅಂಚ ತುಪ್ಪ ಪೂರ ಪಾಡ್ದು ಬಾರಿ ಶೋಕುಡು ಇತ್ತೆ ನಮಕ್ ಚಿಕನ್ ಪುಲಿ ಮುಂಚಿ ಮನ್ಪೆರ ಉಂಡು ಇಂದು ಒಂಜಿ 2 kg ಚಿಕನ್ ಪುಲಿ ಮುಂಚಿ ಮನ್ಪೆರ ಕೋರಿ ಪೂರ ಪೊತ್ತ ಬೈದ ಐತ ಅಮ್ಮ ಪೂರ ಮೂರ್ದು ಪೂರ ಕೊರಿಯರ್ ರೆಡಿ ಮಂತ್ ಕೊರಿಯರ್ ಕಟ್ಟಿಂಗ್ ಬಾರಿ ಶೋಕ್ ಮಂತ್ ಕೊರ್ತಿತ್ತೇರು ಅಂಗಡಿದಾರು ಅಂಚ ಐಟಮ್ ಪೂರ ಪಾಡ್ದು ಇನ್ನು ಬಾರಿ ಶೋಕುದು ಪುಳಿ ಮುಂಚಿ ಮನ್ಪೊಡು ತುಪ್ಪ ಪೂರ ಪಾಡ್ದು ನತ್ತೆ ನೀರುಳ್ಳಿ ಪೂರ ಬಾರಿ ಸೂಪರ್ ಆವೊಂದು ಯಾನ್ ರೆಡಿ ಮಾಡ್ತದಲ್ಲ ಇದು ಚಿಕನ್ ಐಟಮ್ ರೆಡಿ ಒಂದು ಗೊತ್ತಿಲ್ಲ ಕಾಣಿ ಸ್ವಲ್ಪ ಅಮ್ಮ ಕಚ್ಚಂಬರ್ದ ಐಟಮ್ ಪೂರ ಪೋರಿಯರು ಒಂಚೂರು ಕಚ್ಚಂಬರ್ ಮಲ್ಪಗ ಬಂಡಾನ ಬಿರಿಯಾನಿಗೆ ಒಂಚೂರು ಸೈಡ್ ಪಾಡ್ರ ಕಚ್ಚಂಬರ್ ಬೋರ್ಡ್ ಹಾಕೊಂಡು ಅದ ಕಚ್ಚಂಬರ್ಗೆ ಅಮ್ಮನ ಒಂಜಿ ಮಿಷಿನ್ ಇತ್ತು ನೈಟ್ ಪೂರ ಮೂರ್ದು ಪೂರ ರೆಡಿ ಮಾಡ್ತೀರಿ ಯಾನ್ ಅಲ್ಪ ಅರೆ ಪೂರ ಪಾಡ್ದು ಚಿಕನ್ ಪುಲಿ ಮುಂಚಿನ ಅಡೆಗೆ ಮಗತ್ತದು ದಿಕ್ಕೆಲ್ಡು ಪೂರ ಬಾರಿ ಶೋಕ್ ಮಾಡ್ತದೆ ಇದು ಬೊಕ್ಕ ಇದು ಬಾರಿ ಎಣ್ಣೆ ಪೂರ ಬಿಡೋದಿತ್ತು ಬಂಡ ಬಾರಿ ಚರ್ಬಿದ ಕೋರಿ ಅಂಚ ಇದು ಬೊಕ್ಕ ಐಟಮ್ ಪೂರ ಪುಳಿಮುಂಚಾಂಡ್ ಕಚ್ಚಂಬರ ಆದ ನನ್ನ ಮೇಲ್ ಸಂಬಂಧಾಗ ಅಂಗಡಿ ಬಲಸರ ನಮ್ಮ ಅಲ್ಪ ಹೊಸ ಇಲ್ಲಾಡು ಪೋದು ಹೊಸ ಇಲ್ಲಾಡು ಬಲಸರ ಪೂರ ರೆಡಿ ಮನ್ ಪೋಯ್ತ ಐಟಮ್ ಪೂರ ಮಣಲೆ ಪೂರ ಪಾಡ್ಯ ಐಟಮ್ ಪೂರ ಪಾಡ್ದು ಕೋರಿ ಆವಡು ಬೊಕ್ಕ ಬಿರಿಯಾನಿ ಆವಡು ಗ್ರೀನ್ ಮಸಾಲ ಆವಡು ಪೂರ ಲೊಂಜೆ ನೆಟ್ಟು ಪಾಡ್ದು ಐಟಮ್ ಪೂರ ಪಾತ ಪೋದು ಅಲ್ಪ ಮೆಗ್ದಿಗೆ ಪೂರ ಇರ ಪೂರ ಪಾಡ್ದು ಟೇಬಲ್ ರೆಡಿ ಮಂತೇರು ಹಿಡ್ದು ಬೊಕ್ಕ ಒಂಜಿ ಐಟಮ್ ಸುರು ಉಪ್ಪಾಡು ಪಾಡಿಯೇರು ಹಿಡ್ದು ಬೊಕ್ಕ ಬಿರಿಯಾನಿ ಪಾಡಿಯೇರಿ ಬಿರಿಯಾನಿ ಪಾಡ್ದು ಗ್ರೀನ್ ಮಸಾಲ ಪಾಡಿಯೇರಿ ಗ್ರೀನ್ ಮಸಾಲ ಕಚ್ಚಂಬರ ಪಾಡಿಯೇರಿ ಕೋರ್ದ ಗೈಸು ಪಾಡಿಯೇರಿ
ಗೋರ್ದಗಜ್ಜಿ ಪಾಡ್ದು ಸ್ವೀಟ್ ಐಟಮ್ಸ್ ಕಂತೀರು ಬೊಕ್ಕ ಮರತು ಬೋದಿತ್ತು ನೈಟ್ ಟೈಮಿಂಗ್ ಯಾನ್ ಐಡಿಯಲ್ ದಕ್ಕಲ್ನ ಐಸ್ ಕ್ರೀಮ್ ಪತ್ತ ಬತ್ತೆ ಐಸ್ ಕ್ರೀಮ್ ಕಂತದ್ದು ಐಸ್ ಕ್ರೀಮ್ ಲ ದೀಯರ್ ಬರಿಟ್ ಐದು ಬೊಕ್ಕ ಒಂಜಿ ಕ್ರಮ ಉಂಡುಗೆ ತರಕ್ ಎಣ್ಣೆ ಬರ ಪಾಡ್ದು ಬೊಕ್ಕ ಪ್ರಸಾದ ಬರ ಪಾಡ್ದು ಬೊಕ್ಕ ಅವನಸ್ ಮಲ್ಪರೆ ಪಂಡಿರು ನಮ್ಮನ ಇನ್ನಿತ್ತ ಅಮ್ಮನ ಎನ್ನಲ ಪ್ರಿಪೇರ್ಡ್ ನಡತಿನಂಚಿನ ಬಾಯ್ಕಿರ್ದು ಬುಕ್ಕ ಪಾಡ್ನಂಚಿನ ಸಮ್ಮನ ಮೇಲ್ ಸಮ್ಮನ ಎಡಾತನ ಬಿರಿಯಾನಿ ಸೂಪರ್ ರೈಸ್ ಹೆಚ್ಚಾತನು ಸತ್ಯವಲ್ಲ ಒಂದಾ ಬಿರಿಯಾನಿ ನಮ್ಮನೆ ಮಲ್ತಿನ ಎಡಾತನ ಚೂರು ಮೂರು ರೈಸ್ ತೆಪ್ಪಲಿಗೆ ಚೂರು ರೈಸ್ ತೆಚ್ಚು ರೈಸ್ ಎಂಚಾತಂತದೆ ಒಟ್ಟಕ್ಕೆ ವಿಡಿಯೋ ವಿಡಿಯೋಗೊಂದು ಫಂಡಿ ಬಕ್ಕ ಮಸ್ತ್ ಒಂದು ಮಲ್ಪಾರು ಊಗೆ ಮೇರು ಬರ್ತೀರ ಮಗ ಭಟ್ರು ಒಂದು ಅಡುಗೆ ಭಟ್ರು ಐದು ತುಂಬ ನಾರ್ಮಲ್ ಅದು ಸೋಕಾದ್ ಮಂಡ್ಯದು ವಿಡಿಯೋಗೊಂದು ಫಂಡಿ ಬೇಟಿಗೆ ಎಡ್ಡಾತ್ರ ಅದೇ ಮಲ್ಲೇಜಿ ಸೋಕಾತ ಓ ತುಂಡೊಂಚೂರು ಪಣ್ಣ ಅವು ಉಪ್ಪು ವಂಚೆನೆ ಹೋಟೆಲ್ ಏತ್ ನೂತನ್ ಇನ್ನೊಂದು ಕೋರ್ನೆಲ್ಲ ಈದ್ ಸೋಕದ ಬರೋದು ನಮ್ಮನ ಗೊತ್ತಾದ ಇರವೈದು ಈ ವಿಡಿಯೋ ಬೈದು ಬೇರೆ ಶುರು ವಿಡಿಯೋ ಬರೋಡು ಅದೇ ಹಂಗೆ ತುಲಿ ಯಾನ್ ಮಾಲ್ತಿನ ಏನಿತ್ತ ಬಿರಿಯಾನಿ ಸ್ಪೆಷಲ್ ಬಿರಿಯಾನಿ ಎಂಚಾತಂದ್ರೆ ದಮ್ ಬಿರಿಯಾನಿ ಗೊತ್ತಾನೆ ಫುಲ್ ಮಿಕ್ಸ್ ಮಂತದ್ದು ದಮ್ ಬಿರಿಯಾನಿ ಮಲ್ದ ಪಿರ ಗ್ರೀನ್ ಚಿಲ್ಲಿ ತೆತ್ತಿ ಗ್ರೀನ್ ಚಿಲ್ಲಿ ಒಂದು ಗ್ರೀನ್ ಮಸಾಲ ಮಲ್ತೀನಿ ಭಾರಿ ಶೋಕ್ ಆತಂದು ಇಂದಲ್ಲ ಫುಲ್ಲು ನಮ್ಮನ ಭಾರಿ ಶೋಕ್ ಆತಂದು ಕೋರಿದ ಇಂದೆ ಚಿಕನ್ ಪುಲಿಮುಂಚಿ ಒಂಥರ ಪುಲಿಮುಂಚಿ ಮಲ್ದ ಭಾರಿ ಸೂಪರ್ ಆತ ನಾವು ಪಂಡ ಇಂದ ಡ್ರೈ ಉಂಡು ಹಾಯ್ ಫೈನಲಿ ನಮ್ಮ ಇನಿ ಮೇಲ್ಸಮ್ಮದ ಬಿರಿಯಾನಿ ಆಂಡ್ ಗೋರ್ದಗಜ್ಜಿ ಪುಲಿಮುಂಚಿ ಮಸಾಲ ಆಂಡ್ ಅಂಚನೆ ಎಗ್ ಗ್ರೀನ್ ಮಸಾಲ ಮಲ್ತ ಆತ ಕ್ಲಾರಿಟಿ ಆದ ಬೈಜಿ ವಿಡಿಯೋಸು ಪರಫಿಲರ್ ಮಲ್ತೀನಿ ಅಂಚಾದ ಪುನಗ ಮಸ್ತದಲ್ಲ ಕ್ಲಾರಿಟಿ ಇಜ್ಜಿ ವಿಡಿಯೋಸ್ದ ಬೊಲ್ಕಿರ್ ಪುರ ಲೈಟ್ ಪುರ ಬೊಲ್ಕಿರ್ ಆತೊಂದು ಕ್ಲಾರಿಟಿ ಚಂದ ಅಂತ ಓ ಅಂತ ಮಸ್ತ್ ಉಂಡು ಆನಂಚೂರು ಎಡೆಸ್ಟ್ ಪನ್ಪುಲೆ ಪಾಪದಪ್ಪುಲು ಅಂಚಾದ ಪುನಗ ವಿಡಿಯೋಸ್ ತೂಲೆ ಮಾತ ಲಾಸ್ಟ್ ಫೈನಲ್ ಆದ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಸೂಪರ್ ಆತನ ಅಡಿಲ್ ಪೂರ ಏನಿತ್ತ ಥ್ಯಾಂಕ್ ಯು ಸೋ ಮಚ್ ವಿಡಿಯೋ ತೂನಪ್ಪುಲು ಇನ್ಸ್ಟಾಗ್ರಾಮ್ ಪೇಜ್ ಆವಡು ಫೇಸ್ಬುಕ್ ಪೇಜ್ ಆವಡು ಫಾಲೋ ಮನ್ಪುಲೆ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಟಾಟಾ ಬೈ ಬೈ ಟೇಕ್ ಕೇರ್ ಲವ್ ಯು ಆಲ್